ಯಾನಿತ್ತೊಂಜಿ ರೆಸಿಪಿ ಮನ್ಪೊಡುಂದುಲ್ಲೆ ನೈಟ್ ಒಂಬರಾಡ್ ಎಗ್ ಬೋಂಡಾ ಮನ್ಪೊಡುಂದುಲ್ಲೆ ಅಂಚ ಈಗ ಬೋಡೈನ ಐಟಮ್ಸ್ ಮಾತ ಕೊಂಡೈತೆ ಅವತ್ತೆ ಅಂಚ ಐತೆ ಮಲ್ಪೊಡು ನೀರುಳ್ಳಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಇಂಕ ಚೂರು ಇಂಗುದ ತೊಂದ ವಾಯಿಗ್ ಬೊಕ್ಕ ಉಪ್ಪು ಎಡ್ಡೆ ಮುಂಚಿದ ತೊಡಿ ಬೊಕ್ಕ ಬಾಯ್ಲ್ಡ್ ಎಗ್ ಇಂಕ ಲಾರ್ಜ್ ಬಾಯ್ಲ್ಡ್ ಎಗ್ ತೊಂದ ನಿಗ್ಲೆ ಗೆಟ್ಬೋದು ಅದೇ ತೊಂದು నేను ಇಂಚ ಉದ್ದ ಕಟ್ ಮಾಡ್ಬೋದು ಎಗ್ಗನ್ನ ರೆಡ್ ಪೀಸ್ ಇಂಚ ಕಟ್ ಮಾಡಿದ್ದು ದಿಯೋಡು ಆಯ್ಬೇಕಾದ ನಿಜ್ಜೆ ಮಂಜಲ್ ಅಯ್ನ ಸಪ್ರೇಟ್ ಮಾಡ್ಬೋದು ಫುಲ್ಲು പൊടിയാടും അതൊക്കെ നീരുള്ളി പാടും കൊത്തമ്പരി സൊപ്പ് കായ് ಮುಂಚಿ ಎಂಕ್ಲಿ ಇಂಗು ತೊಂದ ವಾಯ್ಗ್ ರುಚಿಗೆ ತಕ್ಕಷ್ಟು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಬಟ್ ಇಂಕ ಉಪ್ಪುದ ಅಂದಾಜಿಜ್ಜಿ ಅಮ್ಮ ಉಪ್ಪೇತ್ ಮಾಡೋಡಿ ಯಾವ ಬಂದು ಯಾವ ಒಂದು ಚಮಚ ಅದಕ್ಕೆ ಒಂದು ಚಮಚದ ಪೆಪ್ಪರ್ ಕೊಡಿ ಅವು ಚೂರು ಪಾಡು ಪೆಪ್ಪರ್ ಚೂರು ಖಾರ ಹೊಡ್ ಪಾಡು ಪಾಡು ವೈಕ್ ಪಾಡ್ರ ಅದಕ್ಕೆ ಮಿಕ್ಸ್ ಮಾಡ್ಲಿ ಸರಿ ಸರಿ ಮಿಕ್ಸ್ ಆಗಿ ಪೊಡಿ ಉಪ್ಪು ಇಟ್ಟದನ್ನ ಎಡ್ಡ ಹಾಕೋದು ಕಲ್ಲುಪ್ಪು ಮಲ್ಲೆ ಇಜ್ಜಿ ನೆಟ್ಟೆ ಅಮ್ಮ ಪನ್ನೊಂದು ಉಳ್ಳೇರೆ ಪೊಡಿ ಉಪ್ಪು ಪ್ಯಾಕೆಟ್ ಇತ್ತಿನೊಂದು ಹೆಂಗೆ ಗೊತ್ತಿಜ್ಜಂಡು ಅಂಚಾನ್ ಕಲ್ಲುಪ್ಪು ಪಾಡ್ನಿ ಫುಲ್ಲ ಮಿಕ್ಸ್ ಮಾಡ್ಕೊಡು ಸರಿ ಮಿಕ್ಸ್ ಮಾಡಿ ಅದಕ್ಕ ನೀನು ಉಂಡೆದಕ್ಕನೆ ಮಂತದ್ದು ಈ ಎಗ್ ವೈಟ್ ಉಂಡತ್ತೆ ಐತಲ್ಲ ಇನ್ನು ಚಪಾಡು ಚಪಾಡ್ದು ಮಾತ ಹಿಂಗತ್ತಲ್ಲ ಪಾಡ್ದು ಬಿಡೋದು ಮಲ್ಪೊಡು ನೆಕ್ಸ್ಟ್ ನಾನು ಅರ್ಧ ಕಪ್ಪದಾತು ಕಡಲೆ ಪುಡಿ ಇದೆ ಅದಕ್ಕೆ ಅರ್ಧ ಕಪ್ಪದಾತು ಮೈದಾ ಇದಕ್ಕೆ ರುಚಿಗೆ ತಕ್ಕ ಉಪ್ಪು ಅಮ್ಮ ಉಪ್ಪು ಏಕಾಡಮ್ಮ ಎಣ್ಣೆ ಮುಂಚೆ ಪುಡಿ 1 ಟೇಬಲ್ ಸ್ಪೂನ್ ಚೂರ ನೀರು ಪಾಡು ಕಲರ್ ನಾನು ಒಂಜಿ ಗ್ಲಾಸ್ ನೀರು ಇದೆ ಒಂಜಿ ಅದಕ್ಕೆ ಕಲದ್ ಮಾಡಿ ನಮಗೆ ತಿಕ್ಕೊಂಡು ಅದ ಜಾಸ್ತಿ ದಪ್ಪದಲ್ಲಿ ಜಾಸ್ತಿ ನೀರ್ಲ ಯಾರಲ್ಲಿ ತಾವೋಡು ಇಂಚ ಮಂದ ಅವಡು ನಾನು ಚೂರು ಪೊಡಿ ಪಾಡ್ಯ ಬೊಕ್ಕ ಬಣ್ಣ ಇಂಕ ಚೂರು ನೀರು ಜಾಸ್ತಿ ಪಾಡ್ದು ಪೋಡು ಅಂಚ ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚ ಒಂದುಂಡು ಮೆಂತೆ ಇದಕ್ಕೆ ಮುರ್ಕಾದು ಬುಡಿಯರೆ ಇದಕ್ಕೆ ಮುರ್ಕಾಡು ಮಿಕ್ಸ್ ಮಾಡ್ಕೊಡು ಎಣ್ಣೆ ಇಡ್ಬಿಡೋಡು
ಇಂಚನೆ ಒಂಜೊಂಜಿ ಬುಡೋಡು ಎಣ್ಣೆ ಇಂಚ ಬರ್ಪುಣದೆ ಇಂಚ ಬರ್ಪುಣ ಮಟ್ಟದಿ ಇಂಚ ಎಣ್ಣೆ ಇರ್ತದೆ ಎತ್ತದು ಒಂಚು ಪ್ಲೇಟ್ ಪಾಡೋಡು ಅಂಡ್ ನಾನು ಟೇಸ್ಟ್ ಮನ್ಪಾಯ್ರೆ ಬಾಕಿಂಡು ಮನ್ಪಾಗ ಹಿಂಗೆ ಆಂಟಿಡೆಲ್ಲ ಮನ್ಪೋಡ್ಬೇಕು ಯಾಲ ಎಂಚ ಉಂಡು ಮನ್ ಕಂತೆ ಟೇಸ್ಟ್ ನಂದು ಬೊಕ್ಕ ಹರ್ಷ ಅಂದಿಲ್ಲ ಅಲ್ಲೆಲ್ಲ ಮನ್ಪಾವೆ ಎಂಚದು ಬಂದ ಅಮ್ಮ ನಮ್ಮ ಸತ್ಯ ಮಂತಿನಿ ಹರ್ಷತೆ ಎಂಟದಿದೆ ಸೂಪರ್ ಆತನ್ ಆಮೇಲೆ ತಿನ್ನೋದಲ್ಲ ಬೇರೆ ವೀಡಿಯೋ ತೆತ್ತಂತೀನಿ ಇತ್ತೆ ಡಂಬೆಲೆ ಎಂಚಾತಂದೆ ಕಾಮಿಡಿ ಉಪ್ಪು ಜಾಸ್ತಿ ಆತಜ್ಜ ರೈಸ್ ಆಂಟಿ ಎಂಚಾತನ ಆಂಟಿ ಇಜ್ಜಿ పొడి ఉప్పు పాడొడిస్తాను ಸತ್ಯ ಆರ್ಪಾನ್ ಕರೆಕ್ಟ್ ಎಂಕಲ ಕಲ್ಲು ಕಲ್ಲು ದಿಕ್ಕುಂಡು ಅವು ಪೊಡಿ ಉಪ್ಪು ಪಾಡೊಡಿತಾನೆ ಬ್ಲಾಗ್ ಇಡೆಗೆ ಏನು ಬಂದಿಲ್ಲ ರೆಸಿಪಿ ಮಲ್ತ ತಾಂಡು ಮಾತೆಲ್ಲ ಒಪಿನಿಯನ್ ಕೇಂಡರತ್ತೆ ಅಂಚ ಚೂರು ಕಲ್ಲು ಉಪ್ಪು ಪಾಡಿನ ಮಿಸ್ಟೇಕ್ ಆಯ್ನಿ ಪೊಡಿ ಉಪ್ಪು ಪಾಡೊಡಿತಾನೆ ಅಂಚ ಕಲ್ಲು ಕಲ್ಲು ತಿಕ್ಕೊಂದುಂಡು ಉಪ್ಪು ಆತೆ ಅಂಚ ಆಡಿಗೆ ಈ ಬ್ಲಾಗ್ ನೆನ್ ಬಂದಿಲ್ಲ ತಿಕ್ಕಗ ನೆಕ್ಸ್ಟ್ ಬ್ಲಾಗ್ ಟೇಕ್ ಕೇರ್ ಬಾಯ್ ಬಾಯ್ ಬಾಯ್.